ಬೈದು ಈ ಜಾಗ ಸರಿಚಿ ఆయన ಬೇಗ ಮುಂದುಕೋಲಿ. ಈಗ ಏನು ಸರಿ ಬರ್ತೀರಾ? ಏನು ಸರಿ ಬರ್ತೀರಿ? ಅಪಗಂಡ నీకు ನಾನು ರುದ್ರನ ಕಟ್ಟಿ ದೇವರೇ ಕಾಪಾಡು. ಅಟಲೆಗೆ ಎಂದು ಬುದ್ಧಿ ನಿಲಂತುಲಗ ಒಂದು ಬುದ್ಧಿ ಲೆಕ್ಕ ಹೋದ್ರ ನಿತ್ಯಾದ ಕಡೆ ಒಂದು ಮರಳಿಲ್ಲ. ಯಾರು ಬಂದಿರ ಸರಿಗೆಯಲ್ಲಿ ಈ ಜಾಗ ಸರಿ ಇಜ್ಜಿ ಆಯನ ಬೇಗ ಮುಲ್ತುಂಟು. ಅಜ್ಞ ಅಜ್ಞ ಮುರಳಿ ಬತ್ತೆ ಪೋಲೆ ಪೋಲೆ ಪಂಡೆ, ಎಕ್ಕಡೋರಿ ಬತ್ತೆ ಆಯ್ನ ಪೋಲೆ ಪೋಲೆ ಪಂಡೆ, ಇಂಟರಿ ಬತ್ತದ ನಾಯ್ದಲೆಕ್ಕ ಪೊಲಿತು ಪೋಯಿ. ದಿವ್ಯಾ, ದಾದ ಮಾತಂತದಯ್ಯ? ಅರೆ, ನಿಕ್ಕದ ನಾಯ್ದನಕ್ಕೆ ಬಂದಾಗ ಆಯ್ನ ನಿಕ್ಕ ಕುಡುಪಲೆ. ದಿವ್ಯಾ, ನಮ್ಮರ್ದು ಪ್ರಾಯ ಮಲ್ಲ ಇತ್ತಿನ ನಮ್ಮ ಅಂಚೆ ಪಾತ್ರೆ ಐಕು ಪಡಿಸ. ಅದು ಆಗ್ತೆ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ. ಏ, ಎಂಕ್ ಮಸ್ತ್ ಪೊಡಿ ಆಪುಂಡಿಯ ಊರೆಲ್ಲ ಬತ್ತು ಮತ್ತು ಪೋಯರೆ ಬರ್ತಾರೆ ಮುಲ್ಪ ದಾದನ ಉಂಡುಗೆ. ಆ ಇಲ್ಲದೊಲೆ ದಾದನ ಉಂಡುಗೆ. ಕೋಡೆ ಕೊಡ್ತೀನ, ಆ ನಮಗೆ ಕೊಡ್ತೀನ ಬಾಲ್ ಉಂಡು. ಹೌದು, ನಾವು ಮುಂದೆ ಕೋಡೆ ನಮ್ಮ ಕೋಡಿಗಾಟ ಉಂಡ್ಲೆ ನಮ್ಮ ನಮ್ಮ ಬೇರೆ ಮುಂದೆ ಹೋಗ್ಕೊಂಡು. ಕರೆಕ್ಟ್, ರವಿ ಪಲ್ಯ ಕರೆಕ್ಟ್. ಆದ್ಯ ನಮ್ಮ ಐಡಿಯಾ ಬಗ್ಗೆ ನಮ್ಮನ್ನು ಬೇರೆ ಮುಟ್ಟಿದ್ರು ಕೋಪದ ಕೊಡ್ತಿ ಕಾಲಕ್ಕೆ ಕೋಡಿ ಕೊಡ್ತಿಲ್ಲ. ಅಂಚಿ ಹೋಯ್. ನಮ್ಮ ಮೂಲ ಬೈದಿನ ನಮ್ಮ ಬೇರೆ ಅವತ್ತೆ ನಮ್ಮ ಮುಲ್ತೊಡ್ದು ಪೋಯರನೇ ಬನ್ನಿ. ಏಳುಂಜಿ ಊನ್ಯಾಡು ಮೂಢನಂಬಿಕೆನಾ ಉಡಲದಲ್ಲಿನ ತುಟೆ ಉಂಡು ಬೆದ ಬೆಟ್ಟಿಗೆನಾ. ಏಳುಂಜಿ ಊನ್ಯಾಡು ಮೂಢನಂಬಿಕೆನಾ ಉಡಲದಲ್ಲಿನ ತುಟೆ ಉಂಡು. ये अभी मेरे को कट कर सेकंड पार्ट करना पड़ेगा। हाँ। ಏಳುಂಜಿ ಊನ್ಯಾಡು ಮೂಢನಂಬಿಕೆನಾ ಉಡಲದಲ್ಲಿನ ತುಟೆ ಉಂಡು ಬೆದ ಬೆಟ್ಟಿಗೆನಾ. ಏಳುಂಜಿ ಊನ್ಯಾಡು ಮೂಢನಂಬಿಕೆನಾ. ಏ ಗುರು, ಪಾತೆರಿ ಅಲ್ಲೆಡ ಅಲ್ಲ ಮೋನಿಕ ರಕ್ಕ ಬೇಜಾರುಳ್ಳಲು. ಆ ಬುದ್ಧಿ. ಪ್ಲೀಸ್ ಪಾತೆರಿಯಾ. ಆ ಬುದ್ಧಿ ಬಂದ. ರಿಕ್ವೆಸ್ಟ್ ಮಾಡೋದಿಲ್ಲ, ಪ್ಲೀಸ್ ಅಲ್ಲೆಡ ಪಾತೆರಿ. ಮಾತಾಡೋಣ. ಪಾತೆರೋಳೆ. ಆ ఒక ಸೂಪರ್. ಸ್ಟೈಲ್. ರಿಕ್ವೆಸ್ಟ್ ಮಾಡೋದಿಲ್ಲ, ಪ್ಲೀಸ್ ಅಲ್ಲೆಡ ಪಾತೆ. ಆ ಮಾತಾಡ್ತಾನ? ಅಪ್ಪಗ ದಾದೆ? ಅಂದು. ಏ, ಅವ್ವ ಶೋಕುಂಡು. ಐದು? ಏ ರವಿ, ನಿಕ್ಲೆ ದಾದ ಅನ್ಬೇಕ? ಆಲ್ ಅವ್ನು ಫೋನ್ ಇಟ್ಕೊಂಡು ಕುಂತೊಂದುಲು, ಈ ಮುರಿಂತದ. ದಾದ ದಾದ ಆತುಂಡದ. ಇದ, ಊರ ಬೇಲಿಂದ ಲವ್ ಮಾಡ್ಕೊಂಡು ಅಣುದ ಮಾಡ್ಕೊಡುದುಂಡ. ಅಯ್ಯೋ, ಇದು ನಿಕ್ಲೆ ಐಕು ಪೋಪ. ಏ, ನಾ ರವೀನ ದೆಕುನಿ. ಒಯ್, ಕಜಿಪುಗ. ಇಲ್ಲ, ಇಲ್ಲ. ಯಾರಡ ಲವ್ ಬಂದಿಡಲ್ಲ. ಅಲ್ಲ, ಯಾರ್ ಬಂದ ದೂರ ಬಾಗಿಲೆ ಕೇಳ್ಬಿಡಿ. ಆಯ್, ಆಯ್, ಏಪೋ ಮಲ್ಪರ ಮಾರದಿ. ತೂಕನ. ತೂಕ. Challenge ಆ? Challenge. 5,000 rupees. Done. Done? ಹಾ. Okay. ಇದು ನಮ್ಮ ದಾದ ಬೇರೆ ಗೊತ್ತಾ? ನಿನ್ನ ಬೆನ್ನು ಗೊತ್ತೇ? ದಾಯಿಗೆ. ಒಂದು ಬಂದ. The, ಜಾನಿತಿ ಬೆನ್ನು ದಕ್ಕು. ಏ, ಕೈ ಕೊಟ್ಬಿಟ್ಟು ಇಚ್ಛೆಯ. ಒಂದು ಪೆನ್ ಪಪ್ಪ ಇಂಕ ಮಸ್ತ್ ಮೋಕೆಡ್ ಕೊಟ್ಟೆ ಗೊತ್ತಾಣ. ಎಂಚಿನ ಮಾರೈತಿ. ಇಕ್ಕೊಂಜಿ ಬಾಲ್ ಪೆನ್ನು ತೆಕ್ಕು. ಅಲ್ಲ ತಂಗಿ, ಅಲ್ಲ ಅಂದ್ರೆ ಬಾಲ್ ತೆಕ್ಕು. ಆ ಕಂಜೂಸ್ ಪಪ್ಪನ ಪಪ್ಪನ ಜೊತೆ ಬಂದಿರದಲ್ಲಿ ಹಾ. ಆವು ಮಾರೈತಿ. ಆ ಪೆನ್ನಿದ ಟಾಪ್. ಟಾಪ್. ಜಾನಿತಿ ಪೆನ್ನಿದ ಟಾಪ್ ತಂದು. ನೀನ ಬಿಡ ಪೆಂಚೋ. ಟಾಪ್ ಇಂಚ ಇಂಚ ದೆಪ್ಪರು ತುಲೈ. ಹಲೋ, ಇಂಚ ಇಂಚ ದಪ್ಪ ಕೂಲ. ಹೌದಲ್ಲ? ಅವು ಪೂರ ಗೊತ್ತಿ. ಈ ರವಿಡ ಪೆಂಚ ಅವು ಎಂಚ ಪೆಜ್ಜುನು. ಅವೇ ಗೊತ್ತಿದ್ದಿ 5,000. ಏ ದಾ 5,000 ಮಾತ್ರ ತಂಗಿ ನಿಲ್ಕೊಂಡಿದ್ವೆ. ಬೇರೆ ಎಂಚ ದೆಪ್ಪು. ರವಿ, ಏ ರವಿ. ಈಗ ಕನ್ನಡ ಎತ್ತಿ ಕಡೆ ಕನ್ನಡ ಎತ್ತಿಲ್ಲ ಕಣ. ಎತ್ತಲ್ಲ. ಕನ್ನಡ ಎತ್ತಿನ ಏನಾನು ಮೋಟೇಡಿ. ಬಲ್ಲಯ್ಯ. ಇದು ಕನ್ನಡ ನಿಜ ಹೊರ ಕಿಂಕಿಗೆ ಇದು ನಿಜವೇ ಆನೋರ ಕನ್ನಡ ಕಿಂಕಿನ ಕಪ್ಪು ಅದೇ ಪಿರೋರ ಕಿಂಕಿಗೆ ಹಾಗೆ ಪಿರೋ ಇದ್ನಕ ಆಮೇಲೆ ಈ ಮಸ್ತ್ ಮೋಟೆ ಉಂಟು. ಇದು ನಿಜವೇ ನಾನು ಮೋಟೆ. ರವಿ, ಅಯ್ಯಯ್ಯೋ. ಎಲ್ಲೊಂದು ಕೆಲಸ ಮಾಡ್ಬೋದು. ಕೆಲಸ ನಿನಗೆ ಬಂದ ಕೆಲಸ ತಾಯಿ ಬಾನಾಗಿ ನೆಂಚಿದ್ದು ಚಂದ್ರನ ಕಲವು. ಇದು ಅಮಾವಾಸ್ಯೆ, ಈಗ ಚಂದ್ರ ಚಿಕ್ಕಂದ. ಕಡಲಿಗೆ ಲಾಗಿದ್ದು ಮುತ್ತನ ಕಲವು. ವಾ, ಈ ಕಡಲು ಮುಟ್ಟನಗನೆ ಮುತ್ತುವಲಾತು ಮಾರೆ ಒರೇ ಕಡಲು. ದಾದ ಅವಳು ಪಣ್. ರವಿ, ಟಾಪ್ ದೆಪ್ಪುವನ. ಎಂಚ? ಟಾಪ್ ದೆಪ್ಪುವನ. ಪಾಪ ಇದು ಸರಿಯಾದ ವಚನ ಬಂದು ಕೊಡೋದು ನಾನು. ಸತ್ಯ ನಿಜ. ನಿಜ. ಶ್ಯೇ. ಟಾಪ್ ದೆಪ್ಪರೆ ದೆಪ್ಪೊಲಿ ಉಲಾಯಿ ಪೋದು ದೆಪ್ಪಗಡೆ ಜೋಜ. ಜೋಜ, ಟಾಪ್ ಮೂಲ ಪುಡದೆ ಉನ್ನಲೆ. ಹಾಂಡದ ಮೂರು ದೆಪ್ಪರೆ ದೆಪ್ಪೊಲಿ ಏತು ಜನ ಮುಂಬೈ ಬಿದ್ದೈವರು ಈ ಸ್ಟಾಪ್ ಉಲಾಯಿ ಪೋದು ಎನ್ನ ಮಾನವರಿ ಪೂರಪ್ಪೋ ಆಂಡು ಬಂದ್ರೆ ಅಡ್ಡಾಂಡು ಬಂದ್ರೆ ಬಲ್ಲಪ್ಪೋ ಉಲಾಯಿ ಪೋಯ್ಕೆ. ಈ ಟಾಪ್ ದೆಪ್ಪುವನ. ಯಾವುದು ಹಾಕುಜಿ? ಹೌದು. ಇಜ್ಜಿ. ಪಾಚು. ಆಯ್ ಕೊಟ್ಟಿದೆ. ಪಚುಡಾವಿ. Darling, darling, come, come, darling, నీతో. ದಾದೆ ಮಣಿಯ ಟಾಪ್ ತಿಪ್ಪುವನ ದಾದಾ ಟಾಪ್ ತಿಪ್ಪುವನ ಈ ಮುಲ್ಲ ಪಂಡಿ ನೆಂಚ ಗಿಡ ಕೊಡು ಓಯ್ನೆ ಈ ಪದದನ್ನ ಕಾಯಿ ನನ್ನ ಈತ್ ಕೊಂಡು ಕೊಂಜವಾಗಿ ಈ ಬಲ್ಲಗೆ ಅಂತ ಕೈ ಮಾತಿಲ್ಲ ನಾನು ತುಳಕ್ಕೆ ಟಾಪ್ ಅಂತ. ಆಗಿನ್ನಾಯೆ. How dare you? ಆಗಿನ್ನಾಯೆ. ನಿಕ್ಕು ಯಾರು ಒಂದು ತಪ್ಪನ್ನ ತೋಜುಂಡಲ್ಲ ಅವಕ್ಕ ಅವಕ್ಕ ಪೊಡಿ ಹಾಕು. ಅವ ಪೊಡಿ ಹಾಕು. ಮಲ್ಲ ಮಲ್ಲ ಪುಡಿಯ ಮುತ್ತು ಕನಕರೆ ಚಂದನ ಕನಕರೆ ನಿನ್ನ ಅಂತ ಬಣ್ಣ ಪೋಯ ಪೂರ ಬೇರೆ ಮತ್ತೆ ನಸುಲಾವ. ನಮ್ದು ಧರ್ಮೋಗಿ 5,000 ರುಪೀಸ್ ಕೊಡ್ಬಿಟ್ಟು ಮಗನ ಬೊಂಬೈ ಟಾಪ್ 100 ರೂಪಾಯಿಗೆ, 100 ರೂಪಾಯಿ ಬಂತು, 100 ರೂಪಾಯಿ ಈ ತರ ಟಾಪು ಬರಲ್ಲ ಅವನಿಗೆ. ಅವು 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 ದಾದ ನೀರು ಚುಚ್ಚಿಟ್ಟು ಪೋಯಿ ಅಂದ್ರೆ ಅಲ್ವಡಿಗೆ ಗೊತ್ತು ನಮಗೆ ಮತ್ತೆ ಕೋಳಿ ಅಂತವಣ. ಆ ಸುತ್ತಾಣಲೆ ಆ ಕುತ್ತಿ ಆಡಲೆ ಆಮೇಲೆ ಮೋಗೆ ಅಂತಾರೆ ಆಮೇಲೆ ನಂಗೆ ಇನ್ಫ್ಲೂಯೆನ್ಸ್ ಅಣ್ಣ ಸತ್ಯ ನಾನು ಮಾತಾಡಿ ಡಿಸೈಡ್ ಮಾಡ್ತೆ ಮಾತಾಡ್ತಿ ಮಾತಾಡಿ टाइप क्या करूँ? लिंक लिंक भेजो। Go to hell. ನಾನು ಸ್ವಲ್ಪ ತಲೆ ಪೂಜೆ. ರವಿ ರವಿ ಆಕ್ಚುಲಿ ನಾನು ಫೋಟೋಗ್ರಾಫರ್. ಈ ಕಾರ್ಡ್ದ ಪ್ರಾಣಿ ಪಕ್ಷಿ ಎಲ್ಲ ಫೋಟೋಗ್ರಾಫರ್ ಅಂತ ಬರ್ತೀನಿ. ಅಂದ್ರೆ ಯಾರು ಗೆಸ್ಟ್ ಹೌಸ್ ಇವ್ನ ಕೇಂದ್ರ ಐಕ್ ತೆಗಿಗೆ ಬೈದಿನ ಏರ ಮಾರಿಲ್ಲ ಗೊತ್ತಾ ಅಣ್ಣ? ಆ ಮಾರಿಡು. ಸಾರಿ ಸಾರಿ, ಅಂಚಣ್ಣ ಎಂತನಿಗೆ ಒಂದು ಹೆಲ್ಪ್ ಮಾಡಿದ್ದಿಲ್ಲ. ಅದೇ ಕಾಸು ದುಡ್ಡು ಹೋಗ್ಲಿಕ್ಕೆ ಹೆಲ್ಪ್ ಬಂದ ಹಿಂಗೆ ನಿಗಲಟ್ಟು. ಈತ್ ಮಲ್ಲ ಕಾಡುಂಡು ಎಣ್ಣ ಮಲ್ಲ ಬ್ಯಾಗ್ ಉಂಡು. ಬ್ಯಾಗ್ ಬಾಟ್ಲಿ ಉಂಡು. ಮಲ್ಲ ಮರಡಿ ನಾಲ್ಕು ಪಾಡುನು చెప్పు. ಇನಿತ ರಾತ್ರಿ ಗಂಡ ಮತ್ತ ಈ ರಾತ್ರಿ ಕೋಪ ಪಕ್ಕಡೆ ಮಸ್ತ್ ಪ್ರಾಣಿಗಳು ಭಯಂಕರ ಸ್ಪರ್ಧೆಗೆ ಇಲ್ಲ ಕಡೆ ಮಲ ಮಲ ಬಂದಿನ ಆನೆ ಬುರುಂಡಿಗೆ ನಾಯಕಿ ಒಕ್ಕಡೆ ಬಚ್ಚಿ ಇದು ಮೂಲೆ ಉಂಟೋಲಿ. ಓಕೆ, ಇದು ಮೂಲೆ ಉಂಟೋಲಿ ಬಾಜುನ್ನದಿ ಅಪಡ ಎಂಗ್ ಒಂಜಿ ಕ್ವಾರ್ಟರ್ ఒక ಆಯ್ ಒಂಜಿ ಬೂಚಿಡಿಯ. ಎಂಕಿಂಗಿನ ಬೂಸಿಡಿ ಟಾನಿಕ್. ಟಾನಿಕ್ ಅಂತ ಒಂದು ಬೂಚ್ ಬಂತ ಕಾಣುವುದು ಈಗ. ಅವು ನಡುವೆ ಇತ್ತಾಗಿರ್ತದೆ. ಅಣ್ಣ, ಅವು ಎಣ್ಣ. ಅಣ್ಣ, ಅವು ಎನ್ನ. ಅಣ್ಣ. ಐಕೆ ಸದ್ಯಕ್ಕೆ ಇರಲಿ. ನಿಮಿಷ ನಿಮಿಷ ಕಮ್ಮಿ. ಡೌಟ್ ಅಡಿಲ್ಲ ಬೇರೆ ಎಂಕಿನಂತ ಎಂಕಿ ಗೊತ್ತಾ? ಇನ್ನ ಪುನರಿಂಚ ಕೈಲಲ್ಲಿ ಕೈಲನ್ನ ಸರ್ಬತ್ ಸೂಪರ್ ಆಗ್ತದೆ. ಅಲ್ಲ, ಮಲ್ದಿನಿ ತೋಟ ನೀರು, ಸಣ್ಣ ಸಣ್ಣ ಸರ್ಬತ್ ತೋಟ ನೀರು. ಏ ದಿವ್ಯಾ, ಮಲಯ. ಮಾಮೂಲು ಬಂದ ಮೇಲೆ ಅಮ್ಮೇರಿಗೆ ಡೈರೆಕ್ಟ್. ಮಲಯ. ಅಡಿ ಮತ್ತು ತುಂಬಾ ತಕ್ಕ ಬಿಟ್ಟಿಲ್ಲ. ಮಾರುಂಡತೆ ಮಾರುಂಡತೆ. ಅಣ್ಣ, ಒಂದು ಬರ್ತಿಲ್ಲ. ಏನಂತ ಗೊತ್ತು, ಐದ ಬೆಳೆ ಮಾರ ಬಂಡಿಗೆ ಐದ ವಿಷಯ ಬರ ಅವು ಐಕೆ ಸುದ್ದಿಗೆ ಹೋಗುದು ಐದ. ಶಬ್ದ ಶಬ್ದ ಕೇಳಿದರೆ ಬಲ್ಲಿ ಶಬ್ದ ಕೇಂದ್ರ ಕಾಪುಜಿ. ಏ ಏ, ಎಲ್ಲ ವಿಷಯ ಬಲ್ಲೆ ಈ ಬಲ್ಲೆ. ಎಣ್ಣ ಜಾಗೆ ಉಂಟು ಎಣನೇ ಏರ್ನು ಕೆಲವುದಿಲ್ಲ. ನಿನ್ನ ಎಂಚಿನ ಮೇಲುಂಡ ಅವೇನ್ ಮಲ್ತದ ಸೀದಾ ಉಂಟು. ಶಬ್ದ ಶಬ್ದ ಕೇಳಿ ಕಾಪುಜಿ. ಅಧಿಕ ಪ್ರಸಂಗ ಮಲ್ತ ಜಾಗ್ರತೆ. ಆದ್ಯತೆ ಈ ಇಲ್ಲದಲ್ಲ ಗೋಪಿನ ಅವಾರ್ಡ್, ಈ ಇಲ್ಲದ ಗುಂಪಿನ ಅವಾರ್ಡ್ ಅಲ್ತ ದಾದಾಗೆ. ನಾದನ ಉಂಡುಗೆ. ಚಪ್ಪೆ ಚುಯ್ಯ ಅಲ್ಲಬ. ಅದನ್ನ ಕಟ್ಟೆ. ಶಬ್ದ ಶಬ್ದ ಕೇಳಿದ್ರೆ ಬಲ್ಲಿ ಆಯಿ ಬಂದಿರಲ್ಲ ಹೋದ ಬಲ್ಲಿ ಚಪ್ಪೆ. ಮನಸ್ಸಿಗೆ ಮನಸ್ಸಿಗೆ ಇಲ್ಲ ಏನಾದ್ರು ಬಾರಿ ಓಕೆ ಮನಸ್ಸಿಗೆ ಲೆತ್ತಿರಕೊಂಡು ಮುಂದೆ ಬರ್ಬೇ. ಅದೇ ಮಾತಿಲ್ಲದೆ. ಆ ಇಲ್ಲದಲ್ಲ ಜಾಗದ ಹುಡುಗ. ഇരുടുഞ്ചി ಮೂನೆಯಾಂಡು ಮೂಢನಂಬಿಕೆನಾ ಉಡಲದಲ್ಲಿನ ಗುಂಡು ಪುಗೆತ ಪೆಟ್ಟಿಗೆನಾ. ये क्या लिखा है? ये पढ़ो ना पूरा. ഇരുടുഞ്ചി ಮೂನೆಯಾಂಡು ಮೂಢನಂಬಿಕೆನಾ ಉಡಲದಲ್ಲಿನ ಗುಂಡು ಪುಗೆತ ಪೆಟ್ಟಿಗೆನಾ. ಸಾರಿ, ಪ್ಲೀಸ್. ಈ ಮಾತಾಡ್ತಿದ್ದ ಮಸ್ತ್ ಬೇಜಾರಾಗ್ತದೆ. ಸಾರಿ ಅವ. ಸರಿ ರಾಜು. ఇక్కడ కొబ్బరాజారా? ನಿಕ್ಕಿದ ನಂಜಿ ಅಪ್ಪನಿ. ಏ ಗುರು ಬಲ್ಲಯ್ಯ, ನಮ್ಮ ಉದಯಪುರದ ಪಾತ್ರ. ధైర్యం ధైర్యం మళ్ళీ ಧೈರ್ಯ ಬಂತದ ಪ್ರಪೋಸ್ ಬಂಪುನ ಮಾಡ್ಕೊಡೆ ಶಾಂತೋಜ ಆದ್ಯ. ಹೌದಾ? ಜಾಗಿಂಗ್ ಜಾಗಿಂಗ್ ಆದ್ಯ. ಹೌದು, ಎಕ್ಸರ್ಸೈಸ್ ಎಕ್ಸರ್ಸೈಸ್. ಗೊತ್ತಾಗ್ತದೆ ಆದ್ಯ. ಅಲ್ಪನೆ ಚಾಪತ್ತಾಗ ಕಜಿಪುದಾಗ. ಹಿಂದೆದಾಗ ಅವನ ಕಪ್ಪಿನ ಹಿಂದೆದಾಗ ಚಾಕಿ ಚಪಾತಿಯಾ? ನಾವು ಚಪಾತಿ ಕೋಡಿದ ಕೋಡಿದ. ಅಲ್ಲ, ಎಲ್ಲ ಅವ್ರು ಉರಂಗಲ್ಲ. ಅವನು ನಿಮ್ಮ ಹೋಗ್ಯದಪ್ಪ. ನನ್ನ ಪತ್ನಿ 25 ಚಪಾತಿ ನಿಮ್ಮ ಏ ಹೋಗ್ತೇನೆ. ಹಾಗೆ ಕಲಂತಿರ್ಬಿಡು. ನಿನ್ನ ಈ ಸುಲ್ಪದ ಈ ಜೀವದು ಮೋಕೆನಾ ಹೋಯ್. ಆದ್ಯ, ಆದ್ಯ, ಎನ್ನ ಮನಸ್ಸಿನ ಬೇಡಿಕೆ ಏನು ಆದ್ಯ? I love you. ಸಾಹಿತ್ಯ ಹೋಗಿನ ಹೋದ್ ಎಂಕಾಯಿ ಬಂದ ದಾತ ನಿನ್ನ. ಏತಲ್ಲ ಮುಲ್ಲ ಬಂದು ಎಂಟ್ರಿ. ಪ್ರಪೋಸ್ ಮಾಡ್ತಾರೆ, ಟೈಮ್ ಅಂತ ಮರ ಕೋಡಿಗೆ ಆಪುನೆ. ಪ್ರಪೋಸ್ ಮಾಡ್ತಾರೆ ಇಲ್ಲಿ ಧೈರ್ಯ ಬೋಡು, ಧೈರ್ಯ. ಏನೇ ಇಡೀ ಕಾರಣ ಕಾಣಲಿಕ್ಕೆ ಮಾತಾಡ ಧೈರ್ಯ ಅಂತಪ್ಪ. ಪಾಪ ಈ ಪೊಣ್ಣೆಗೆ ಪ್ರಪೋಸ್ ಮಾಡ ಧೈರ್ಯ ತಾಯಿ ಕೊಡ್ತೀಯ. ಧೈರ್ಯ ಹೆಚ್ಚು. ಅಡ್ಡ ಚಾಪೋಸಿ ಧೈರ್ಯ ಕದನು, ಧೈರ್ಯ ಕದನು. ಈ ಧೈರ್ಯ ಹೆಚ್ಚಿನ ಮನೆ ಬಂದ ಎಲ್ಲ ಅಂಚಿ ಇದಕ್ಕೆ ಧೈರ್ಯ. ಯಾರು ಐಡಿಯೋಡು ಮಾಸ್ಟ್ರೆ. ನನ್ನ ಐಡಿಯಾ ಪೂರ ಪನ್ಪಗೆ. ಗೊತ್ತು, ನಾನು ಕಾಲೇಜ್ ಆಫೀಸ್ ಚೆನ್ನಾಗಿ ಐಡಿಯಾ ಕೊಡ್ತೀನಿ. ನನ್ನ ಗೊತ್ತುಂಟು. ಇಪ್ಪತ್ತು ಐಡಿಯಾ ಕೊಡ್ತಾರೆ, ಆ ಲೆಕ್ಕ ಬೇಕು. ಅಣ್ಣ. ಆ, ಇಂಚ ಇಂಚ. ಎಂಕೊಂದು ಐಡಿಯಾ ಕೊಡ್ಪಣ್ಣ. ಹಾ, ಕರೆಕ್ಟ್. ಹಾ, ನೋಡಿ, ಎಂತ ಎಲ್ಲ ಐಡಿಯಾ ಉಂಟು. ಹಾ. ಎಲ್ಲ ಐಡಿಯಾ ಈ ಆದ್ಯ, ಈ ಆದ್ಯ ಯಾರು? ಈ ಗುರು ಅಂತ. ಗೊತ್ತಾಗತ್ತಾ? ಅವ ಏನ್ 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 ಈ ಪಂಡು ಕೊಟ್ಟ ಕಡೆ ಕೊಡು. ಆ, ಕನ್ನಡ. ಕನ್ನಡ. ಕರೆಕ್ಟ್, ಕರೆಕ್ಟ್. ಒಂದು ಕನ್ನಡ ಈ ಯಾನ್ ರವಿ ಅಲ್ಲ. ಹಾ, ಕರೆಕ್ಟ್. ಈ ಎಂಕಲ ಕಡಿಪಿಟಿ ಮಾರೆ ಏನಾಗ್ತದೆ ಕಳಿತೀನಿ. ಅದು ಈ ಎಂಜ ಬನ್ನಿ. ಹಾ? ಎಲ್ಲ ಊಟ ಬಣ್ಣ. ಅಣ್ಣ. ಅದು ಯಾನ್ ಇದ್ದ ಯಾನ್ ಹೇಳಿ. ಕರೆಕ್ಟ್ ಕರೆಕ್ಟ್, ಈ ರವಿ. ಯಾನ್ ರವಿ. ಆ, ಯಾನಿಗೆ ಏನು ಬನ್ನಿ? ಎಲ್ಲಿ ಬನ್ನಿ? ಇನ್ನು ನಾನು ಆದ್ಯ ಅಂತ ಬಂದಿರ್ತಾ. ಅನ್ನಪ್ಪ. ಅವಾಗ ರವಿ ಒಂದು ಬರ್ತೀನಿ. ಅಂದದ್ದು. ಕರೆಕ್ಟ್ ಏನೇ? ಯಾನ್ ಆದ್ಯ? ಹಾ, ಏನ್? ಹಾ, ಈ ಆದ್ಯ. ಯಾನ್ ಆದ್ಯ? ಆ, ಯಾನ್ ರವಿ ಗೊತ್ತಾಗ್ತದ? ಹಾ, ಇತ್ತೆ ಅಪ್ಪನ ಯಾನಿ. ಈ ಬಚ್ಚು. ಏ! ಪಚ್ಚು ಮಗ ನಿನ್ ಕಾಲ್ ಆ, ಇತ್ತೆ ಪಚ್ಚು ಆದ್ಯಕ್ಕೆ ಪ್ರಪೋಸ್ ಮಾಡ್ತಾರೆ ಹೋಗಿ. ಏ ಹಿಂಚಂ. ಬಚ್ಚು ಇಂಚ ಆದ್ಯಗ್ರ ಪ್ರಬೋಧನ ರವಿ ಮನ್ಕೋಡು. ಅಪ್ಪನ ಯಾನಿ ರೀ. I Ravi. ಹಾ, ಅಪ್ಪನ ಕರೆಕ್ಟ್ ಪಚ್ಚು ಬನ್ನಿ. ಇತ್ತ ಬೆಚ್ಚಾಪು ಕರಿಗಳು ಬಂದ್ಬಿಡಿ. ಏನ್ ಬೆಚ್ಚಂಡ ಬೆಚ್ಚಂಡ ಮರಲೆ ಮರಲೆ ಖಾಲಿ ಬಂದತ್ತು. ಯಾನ್ ಅಮ್ಮ ಮರಲೆ ಗೊತ್ತಾಗ್ತದ? ಸರಿ. ಅಪ್ಪನ ಯಾನಿ ರೀ. ಮರ್ಲೆ. ಏ! ಅದತ್ತೆ. ಅಮ್ಮರ ಮರ್ಲೆ. ಎನ್ನ ಐಡಿಯಾ? ಎನ್ನ ಏರ್ಟೆಲ್. ಎನ್ನ ಐಡಿಯಾ? ಆದ್ಯ ಯಾನ್ ಗೊತ್ತಾಗ್ತದಾ? ಈ ಐಡಿಯಾ ಯಾನ್ ಆದ್ಯ ಈ ರವಿ ಎಂತ ಬಂದು ಪಂಚನೆ ನಾನು ಕರೆಕ್ಟ್. ಸರಿ ಸರಿ. ಆದ್ಯ ಒಂದೊಂದು ಕೂಡು. ಒಂದು ಇಂಚ ಒಂದು. ಕರೆಕ್ಟ್, ಗುಲಾಬ್ ಬದಲು ಗುಲಾಬ್ ಬದಲು ಎಂತ ಸ್ವಲ್ಪ ತಿಳ್ಕೊಳ್ಳಿ ಮಾರ್ರೆ. ಆದ್ಯ ಆದ್ಯ ತಮ್ಮೆ. ಆದ್ಯ ಬಂದು. ಉಂಟು. ಅಮ್ಮ. ಆದ್ಯ ಮಸ್ತ್ ದಿನೊಡ್ದು ಆನೆ ಕೊಂಚ ವಿಷಯ ಬರೋದು ಬರೋದಿಲ್ಲ. ಪಂಡ ಪಂಡ ಧೈರ್ಯ ಬರೋದು. ಹಾ. I love you Aadya. ಹಾ. I love you. ಹಾ. I love you ಆದ್ಯ. ಹಾ. ಇನ್ನೇನು ಆಟ ಶುರುವಾಗಿದೆ. ಸುಂದರಿ, ಯುದ್ಧವನ್ನು ಜಯಿಸಿ ಬಂದಂತಹ ನಾನು ಅರಮನೆಯೊಳಗೆ ಬಂದಾಯಿತು. ಅರಮನೆಯಲ್ಲಿ ಬಂದ ಹೊತ್ತಿಗೆ ನೀನಲ್ಲಿರಲಿಲ್ಲ. ನಿನ್ನನ್ನು ಹುಡುಕುತ್ತಾ ವೃಂದಾವನಕ್ಕೆ ಬಂದೆ. ಹಾ. ವೃಂದಾವನದಲ್ಲಿ ನೀರಿರುವ ಸಮಯದಲ್ಲಿ ಅವನಿಗೆ ಬಂದು ಸಿಟ್ಟು. ನಾನು ಎಂಚೆಲ್ಲ ಪ್ರಪೋಸ್ ಮಾಡ್ಕೊಂಡು ನೋಡೋದಿಲ್ಲ. ನಾನು ಅವಳು ಆಟ ನಾನು ಬಾಬು. ನೆರವಲ್ಲಿ ಕರೆಕ್ಟ್ ಉಲ ಆದ್ಯ ಉಲ ಆದ್ಯ ಇಲ್ಲದಲ್ಲೇ ಗೊತ್ತಿದ್ದೀವಿ. ಯಾರು ಯಾರು ಇದ್ದೇ ಬಂದಾಗ ಅದು ಉಲಾಯ್ ಹೋಗಿ ಆರು ಹೊಡ್ತೀವಲ್ಲ. ಏರ್ ಲಜ್ಜರಿ ಸೀದಾ ಉಲಾಯ್ ಬರೋ ಉಲಾಯ್ ಡೈರೆಕ್ಟ್ ಉಲಾಯ್ ಅಂತ ಅದೇ ಪ್ರಪೋಸ್ ಮಾಡ್ತು. ಐಲ ಬಂದ ಹಾ ಹಾ. ಎನ್ನ ಲವ್ ಗುರು. ಜಯ ಶ್ರೀರಾಮ. ಏ ಇಲ್ಲಿ ಎಂತ ಯಾವ ನಾವು ಫೈಲ್ ಆಗಿದೆ ನಾನು. ಏ ರಾಜ, ಇಲ್ಲಿ ಬಾ, ಇಲ್ಲಿ ಬಾ. ಏ, ನೀನು ಹೊರಗಿದ್ದು ಹೊರಗೆ ಯಾವಾಗ ಹೋಗಿದ್ದ? ನಾನು ಕಾಡಿಗೆ ಹೋಗಿದ್ದೆ. ಈ ಕಾಡಿಗೆ ಹೋಗ್ಬೇಡ. ಮನೇಲಿ ಬಂದು ಬಂದು ಹೋಗಿದೆ. ನಾನು ಸಾಯ್ತೇನೆ, ಹಂಗೆ ಬರೋದು. ಯಾಕೆ ಕಾಲಿ ಬಂದು ಅಲ್ಲ ಬಾ. ಅದು ಕಾಲಿ ಬಂದು ಅಲ್ಲ, ಅದು ಮಳೆ ಬಂದು ಸಾಯ್ತೀನಿ. ಏನು ಮಾಡೋದು ಹೇಳಿ? ಮಳೆ ಬಂಗೆ. ಎಂಕ ಎಣ್ಣೆ ಮೀಟ್ ಮಲ್ಲ ಕಡಾಡಿ ಹೋದ್ರು. ಛೇ. ಆದ್ಯ ಉದಯ ಉದಯ. ಜಯ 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 ಜಯ. ಲಕ್ಕಂದೆ ಪುತ್ಲಿಂಗ ಒಳಗೆ ರಾಜಾರೋಷವಾಗಿ ಲವ್ ಪ್ರಪೋಸಲ್ ಹೋದ ಮಾಡಲು ಹೋದಂತ ನಿನಗೆ ಈ ಸ್ಥಿತಿ ಯಾಕಾಯ್ತು ಮಿತ್ರ? ಇಲೆಯ. ಓ. ನೀನು ಕೊಟ್ಟಂತ ಐಡಿಯಾವನ್ನು ಹಿಡಿದು ಹಾ. ಕುಪ್ಪಳಿಸಿ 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 ಒಳಗೆ ಹೋದೆ. ಓ. ಒಳಗೆ ಹೋಗಿ ನೀನು ಹೇಳಿದಂತ ಐಡಿಯಾವನ್ನು ಪ್ರಯೋಗಿಸಿದೆ. ಹಾ. ಆ ಪ್ರಯೋಗಿಸಿದ ಸಂದರ್ಭದಲ್ಲಿ ಇಲ್ಲ. ಹೌದು. ಆಕೆನ ಡ್ರೆಸ್ ಹಾಕಿ ಇವಳು ಹಾಗೆ ಸ್ಯಾಂಡ್ವಿಚ್ ತಿರುಗಿ ಬಿದ್ದಿತ್ತು. ಹೌದಾ? ನಾನು ಪ್ರಪೋಸ್ ಮಾಡಿದೆ. ಆಗ ಅವಳು ಏನ್ ಮಾಡಿದ್ಲು? ಎಲ್ಲಿಂದ ಎಲ್ಲಿಂದ ಬಿದ್ದು ಬಿದ್ದು. ಅಯ್ಯೋ, ನನ್ನ ಚಟ್ಟಿ ಎಲ್ಲಿ? ಉಂಟಲ್ಲ ಮಾರ್ರೆ. ಒಂದು ಪೆಟ್ಟು ಹಾಗೆ ಬಿದ್ದಿದೆ. ಹೌದಾ? ಅದಕ್ಕೆ ಯೋಗಣ್ಣ ಉಂಟು ಸೂರು ಸೂರು ಬೆಳೆಸಿ ನೋಡಿ, ಸೂರು ಸೂರು ನಾವು ಬೆಳೆದಿ ನೋಡು. ಧಾರವಾಡ ಜಿ ಒಂದು ಮಹಾನ್ ಕವಿ ಕನ್ನಡ ಗಾದೆ ಬಂತಿ ಗಾದೆ ಚುಂಬನೆ ಬೆಂತ ಬಗ್ನ. ತೂರು ಪೊಟ್ಟಪ್ಪನ ಲಕ್ಕದಂತ ಪೊಟ್ಟನ ಅಷ್ಟೇ. ಇಂಗ್ಲಿಷ್ ಮಹಾನ್ ಕವಿ. ಏನಪ್ಪ? ಶೇಕ್ಸ್ಪಿಯರ್, ಶೇಕ್ಸ್ಪಿಯರ್. ಶೇಕ್ಸ್ಪಿಯರ್ ಬೇಜಾರ. ಆ ನಾನು ಮೆಕ್ಕಿ ಶೇಕ್ಸ್ಪಿಯರ್. ನಾನು ಶೇಕ್ಸ್ಪಿಯರ್. ಗೊತ್ತುಜಿ ಆಯ್ತು ಮಾತ್ರ ಬಂತಿ. ಕಾಲ ಬಂತೆ. Try try will you suicide, try try will you suicide. ಐದು ಸುಸೈಡ್ ಅಪ್ಪನ ನಿನ್ನೆ ಮಾರ್ರೆ. ಕಾಲ ಮಾಡಿದ ಕೊಡಿ. ಹಾಗಾದ್ರೆ ಈ ಒಂದು ಪಾತ್ರ ಬಂದಾಗ ಹೆಂಗೋ ಒಂದು ಪಾತ್ರ ನೆನಪ. ನಮ್ಮ ನಮ್ಮ ವಿಶ್ವನಾಥ್. ವಿಶ್ವನಾಥ್. ವಿಶ್ವನಮನ. ಆರೋಗ್ಯ ಬಾರಿ ಐತೆ ಪಾತ್ರ ಬಂತೇನೆ. ಏನಂದೆ? ದಾ ಪೈಂದ ಪೈಂದ ಮುಗರೆ ತಿಂಗಿಲ್ ಕುಜಿಕೋ ಗಿರಿದಾರಿ ಕೊಮ್ಮರಕೋ, ದಾ ಪೈಂದ ಪೈಂದ ಮುಗರೆ ತಿಂಗಿಲ್ ಕುಜಿಕೋ ಗಿರಿದಾರಿ ನಮ್ದು ಬರಂಟು ಅಕ್ಕನ ಬಲಕ ಓಮಲಕ ಸಾಮಲು ತುಕ ಬೊಕ್ಕ ತುಕ, ದಾ ಪೈಂದ ಪೈಂದ ಮುಗರೆ ಮುಗರೆ ತಿಂಗಿಲ್ ಕುಜಿಕೋ ಗಿರಿದಾರಿ ಕೊಮ್ಮೆ. ಅಂಚ ಬಂದದ. ಅಂತ ಬನ್ನಿ ಕಾರ ಕೂಲೆ ಕನ್ನಡ ಕೊಕ್ಕೆ ಮಗ. ಅದು ಬಾರೆ ಇದಾವ ಮಂಡ್ಯ ಕೊಡ್ಬೆ ಲವ್ ಟು ಬೆಟ್ಟಿದಿನ ಪುರ ಒಂದು ಸ್ಟೆಪ್ ಸೂಟ್ ಬೆಟ್ಟಿದಿನ ನನ್ನ ಪಕ್ಕ ಏಟ್ ಹ್ಯಾಪಿ ಅಂದ್ರೆ ಏನು ಮಾಡ್ಕೋ ಏತೋ ಕೈಕೊಲ್ಲ ಸೂಟ್ ಬೆಟ್ಟಿದಿನ ಏವೋ ಲೇಟ್ ಅಂತ. ಹಾ ಆಯ್ತು, ದಾಲ ಮಂಡ್ಯ ಜಿ ದಾ ವಿಷಯ ಗೊತ್ತಿಲ್ಲ ಎಂತ ಮಂಡ್ಯ. నేను ಐಡಿಯಾ ಇచ్చ ಪೈಲ. ಎಂತ ಮೈಲಾನಿ? ದಯಮಾಡಿ ಕಾಲೇ. ಶೌರ್ಯ ಅದು ಮಾರಾಯ. ಏ ಎಂಚತ್ತಿ ಭಗವಾನ್ಗೆ ಅಂತ ఒక ಏನು ಗೊತ್ತಿಲ್ಲ ಏ ನೀಯೇ ಬಾತ್ರೂಮ್ ಹೋದು ನೀರು ಮೊನ್ನೆ ಮಾಹಿತಿ ಬೆಟ್ಟಿ ವಾರ ಒಂದು ಜಿ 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 ಮಾರೆ ಅವ ನೀರು ಮೊನ್ನೆ ಇದು ಬಾ ಬಾ ಯಾರಿದ್ದ ಅಪ್ಪ ಮೀದು ಅಪ್ಪ ಮೀದು ಬಂದ್ರೆ ಬೆಟ್ಟ ಬೆಟ್ಟ ಸೈಡ್ ಬರ್ಬೇಕು ಅವ. ವಾಸಣ್ಣ, ಎಂತ ನಾವು ಐಡಿಯಾ ಮಾತಾಡೋದು, ಈ ಪ್ರಪೋಸ್ ಮಾಡ್ತದೆ. ಆಕೆ ಓಕೆ ಮಾಡೋದು. ಆಕೆ ಅದು ಓಕೆ ಪ್ರಪೋಸ್ ಆಗ್ತದೆ. ಓ, ಓ, ಸ್ಯಾಂಡ್ವಿಚ್ ಇದೆಯಲ್ಲ? ಒಂದು ಇನಿ ಕದಿಪು ಪುಲಿ ಮುಂಚ ಅದೇ ನಿನ್ನ ಆಯ್ತ ಕಾವಲಿ ನಿಂತ ತಡ್ಕ ಅಂತ ಕಣ್ಣು ಈತ ಕಸಿ ಹಾಕದ ಉರಿ ಉಂಟು ಗೊತ್ತ. ಏಕೆ ನಮ್ಮ ಮಮ್ಮಿ ಡ್ಯಾಡಿ ಮಸ್ತ್ ಎನ್ನುಂಡಿಯ ಏಮೋರ ಈ ಕಾಡುಂಡು ಉರುಪು ಹೋಯ್ಚಿಂದ ಫೋನ್ ಬಂತು ಪಾತೆರಲ್ಲಿ ಪಂಡ ಫುಲ್ ನೆಟ್ವರ್ಕ್ಲ ಇಚ್ಚಿ. ಅತ್ಯ ನಿಕ್ಕಲ ಇಲ್ಲದಕ್ಕೆ ಮಸ್ತಿ ಎನ್ನುಡು ಆಗ ನಿಕ್ಕ ನಿನ್ನ ಇಲ್ಲದಕ್ಕೆ ನೀನು. ಎನ್ನುಂಡಿ ಮಸ್ತ್ ಎನ್ನುಂಡು ಅಮ್ಮ ಪಪ್ಪ ನಟ್ಟು ಉಪ್ಪಡು ಬಂದು ಮಸ್ತ್ ಆಸೆ ಆಗ್ತದೆ. ಅಯ್ಯಯ್ಯ ಅಯ್ಯಯ್ಯ ಅಯ್ಯಯ್ಯ. ನಮ್ಮ ಗುರು ನಮ್ಮ ರವಿ. ಒಂದು. ರಾಜ್ ಮಾತ್ರ ಹೋಯಣ ಅಕ್ಕಿ ಕೊಟ್ಟು ಪೂರ ಆಗಿತ್ತೇನ ಬೆಕ್ಕು ನೀರು ಮೈಕೊಂಡೇನ ಸಾಬೂನ್ ಪೂರ ತೇಕೊಂಡೇನ ನೀರು ಇಚ್ಚಿ ಕಣ್ಣೀಡಿ ತಪ್ಪುದ ತೋರದ ಹೋಗಿದೆ. ಎತ್ತಿ ಸಾವು ಮಾಡ, ಎನ್ನ ಬೈರತಿ ಎನ್ನ ಬೈರತಿ ಎನ್ನ ಬೈರತಿ. ಅಂತ ಮಾರ ಯಾರು ನೀನು ಬೆಂದರು ಜಪ್ಪ ಎಲ್ಲ ಬೈರಾಜಿ ಮಾರ ಯಾರು ಇನ್ನೊಂದು ಬೈರಾಜಿ ಜಪ್ಪ. ಅಯ್ಯೋ. Gangnam Style. कापून कवर निकालने का. ನೀವು ಹೇಳಿದ ವಿಷಯ ಯಾರು ಹೇಳ ಆ ಮನೆಯ ಬಗ್ಗೆ ಮಾಹಿತಿ ಬೇಕು. ಹಾ. ನಂಗೆ ಅಷ್ಟೇ ಗೊತ್ತಿರಿ, ಅಷ್ಟೇ ಗೊತ್ತು. ಓ, ಅದೇ ಈ ಮನೆ ಕಡೆ. ಸಾಕು ನಿಮ್ಗೆ, ನೀವು ಹೋಗಿ. ನಾನು ಹೇಳಿದ ವಿಷಯ ಯಾಕೆ ಹೇಳ್ಬೇಡ್ರಿ. ಟೆನ್ಷನ್ ಮಾಡಬೇಕು, ನೀವು ಹೋಗಿ. ರುದ್ರನಿಗೆ ಗೊತ್ತಾದ್ರೆ ನನ್ನ ಸಾಯ್ಬಿಡ್ತಾರೆ. ಇಲ್ಲ, ಹೋಗಿ. ಯಾರಿಗೆ ಹೇಳಿ? ಇಲ್ಲ ಮಾರಾಯ, ಹೋಗಿ. ಆಯ್ತು ಆಯ್ತು ಆಯ್ತು. ಹಾಯ್. ನಾನು ಮತ್ತೊಂದು. ಯಾನ್ ಚಂದ್ರನ್ ತಗೊಂಡಿಲ್ಲ. ನಾನು ಚಂದ್ರನ ತುಂಬಿನಿ. ಕಾಣತ್ತೆ. ತೆಗೆದುಲ್ಲೆ. ಮುಚ್ಚು ಬಿಡು. ಮೊದಲ चालू नहीं हुआ. ಮೊದಲ ಯಾವ್ದು ಮೊದಲ ಮೊದಲ? ಅವ್ ಮೊದಲೊಂದಿ ಬೆಣ್ಣಿನಗೆ. ಗಣನಾಥ ಭಜನೆ ಬೋಡು, ಭಜನೆ ಬೋಡು, ಭಜನೆ ಬೋಡು, ಭಜನೆ ಬೋಡು, ಭಜನೆ ಬೋಡು. ಕೃಷ್ಣಾನಿ ಈಗನಿ ಬಾರು. ಬಂದೆ ಬಂದೆ. ನಾನು ಕರೆದದ್ದು ಕೃಷ್ಣನನ್ನು, ಕೂಟಲನಲ್ಲ. ಕುಜಲನನ್ನೇ? ನಿನ್ನನ್ನೇ. ನಿನ್ನನ್ನೇ? ಈ ಬಾಯ. ಕೃಷ್ಣ. ಹೊಳೆ. ಇಗೋ. ಈ ಬಾ. ಅಲ್ಲ. ಹಾ? ಏನ ಬುಕ್ ಲೆಕ್ಕ ಹಾಕುನೆ? ಗೊತ್ತು, ಚಂದ್ರದಾರ ತಗೊಂಡಿಲ್ಲ ಪಂಡ ನವಗ್ರಹದ ಸ್ಥಿತಿ ಇಂಚೊಂಡು. ಅಣ್ಣ, ಹೆಲ್ಪ್ ಅವು. ಹೆಲ್ಪ. ಅಣ್ಣ, ಯಾನು ಕೃಷ್ಣ ಕುಚಲ. ಕುಚ್ಚಲೆ. ये नहीं हुआ. ಮಚ್ಚು ಹಿಂಗೆ ದಾನ ಪ್ರಾಬ್ಲಮ್. डायरेक्ट. बंद है. थोड़ा फटाक से करो ना, बंद हो जाएगा. नहीं, बंद है, बंद है. ಎರಡು ಒಂದೇ ಎರಡು ಎರಡು ನಾಲ್ಕು ಎರಡು ಮೂರು ಆರು ಎರಡು ನಾಲ್ಕು ಐದು, ಐದು, ಆರು, ಮಕ್ಕಿ ಬೇಡ, ಕನ್ನಡ ಗೊತ್ತು. ಯಪ್ಪ, ನೀ ಬೆಮ್ಮರಿಲ್ಲ, ನೀವು ಅಲ್ಲೆಲ್ಲ ಏಳುವೆ ಏಳುವೆ ಈ ನಮೂನಿ ಬೆರೆಸ್ಕೊಂಡೇಳ ಕೊಡಿ ಗೊತ್ತಾ ಹೊಡಿಯ ಕಾಟ ಮೆಂಟಾಲ್. नहीं है. उधर लगा ना, चार्जर निकालो. मेरा चार्जर है, लगा हुआ है, चार्जर निकाल दो. ಲಂಬ ವಾರ. ಹಾಗಾದ್ರೆ ಒಳ್ಳೆ ಜನ, ಮೆಂಟಲ್ ಅಂದ್ರೆ ಒಳ್ಳೆ ಜನ. ನೀವು ಮೆಂಟಲ್, ನೀವು ಒಳ್ಳೆ ಹಾ, ಜನ. ಈಗ ನಾನು ಮೆಂಟಲ್, ನಾನು ಒಳ್ಳೆ ಜನ. ನೀವು ಮೆಂಟಲ್, ನೀವು ಒಳ್ಳೆ ಜನ. ಅವಾಗ ಹೇಳಿದ್ದು ನಮ್ಗೆ ಆಕ್ಷೇಪ. ಅಲ್ಲ. ಇಬ್ರು ಮೆಂಟಲ್. फास्ट चार्जर है यार। नहीं, इधर ये बंद बंद है। चालू है। नहीं, फिर इसका प्रॉब्लम है। नहीं होगा फिर वो उसका प्रॉब्लम है। अरे, नया बोर्ड है ये। इधर से नहीं चाहिए था। चार्जिंग ही नहीं ले रहा ना। लैपटॉप पे हम्म? लैपटॉप पे नहीं चल पाएगा उसको। देखो कि इसके क्या ಅನುಮತಿ ಅಂದ್ರೆ ನಿಮ್ಮದು ಇದು ಬೇಕು ನನಗೆ ಒಪ್ಪಿಗೆ. इसको लैपटॉप से देते हैं। तो भी नहीं ले रहा यार, ये चार्जिंग ही नहीं ले रहा। हाँ, निकला है। ಹೋಗ್ಲಿಲ್ಲ ಹೋಗ್ಲಿಲ್ಲ. 100% था लगाने टाइम। ಡ್ಯಾನ್ಸ್ ಎಲ್ಲ ಉಂಟು. हो गया अभी चार्जिंग लगता है। चालू हो गया, चालू है, चालू है। बोर्ड सही नहीं है। बोर्ड से बिल्कुल नहीं लगा। इधर से दिखाना चाहिए। ಶಬ್ದ ಶಬ್ದ ಗೆಂಡೆಂಗಾಪುಜಿ ಶಬ್ದ ಗೆಂಗೇರೆ ಬಲ್ಲಿ ಏರಿಯಾ ಪರ್ಮಿಷನ್ ಕೊಡ್ಲಿ. ಪುದರ್ ದಿಲೀಪ್. ಏನುಡುಂಜಿ ಊನೆಯಾಂಡು ಮೂಢನಂಬಿಕೆ ನಾ ಉಡಲಲ್ಲಿನ ತೂಟೆಗುಂದು ಪುಗೆತ ಪೆಟ್ಟಿಗೆ ನಾ ಏನುಡುಂಜಿ ಊನೆಯಾಂಡು ಮೂಢನಂಬಿಕೆ ನಾ ಉಡಲಲ್ಲಿನ ತೂಟೆಗುಂದು ಪುಗೆತ ಏನುಡುಂಜಿ ಊನೆಯಾಂಡು. ಆ ಇಲ್ಲದೊಳಗೆ ನಾನು ಒಮ್ಮಿಗೆ ಅದ ರಹಸ್ಯಕ್ಕೂ ಬರ್ತೀನಿ ನಾನು. ಇತ್ತೆ ಕಾಲ ಕೂಡ್ದು ಬೈನುಜಿ. ಕಾಲ ಏಪಲ ಕೂಡ್ದು ಬರ್ಪುಜಿ. ಕಾಲನು ನಮನೆ ಕೂಡಾಡಬಿಡು. ಮದುವೆ ಮಾತಾಡ್ತಿಲ್ಲ ಉಲೆ ಬರ. ಸೋಜಿಗಂಜಿನ ತೋಕೊಡುತ್ತ ಬಾಗೊಡು ಸೋಜಿಗಂಜಿನ ಓಡಿಗೆ ನಿಂತಿದ ಕವಲೊಂದುಲ್ಲರು ಕಾಡು ಬಂದರ ನಾಡೊಂದುಲ್ಲರು ಗಾದನ ಮುಂದುಗೆ ಮೂರು ಕೈ ಕಂದಿನ ಮಾಯೆ ಗಾದನ ಮುಂದೆ ಮೂರು ಕೈ ಕಂದಿನ ಈ ದಾದನ ಅಮ್ಮನ ಮಸ್ತ್ ನೆನಪವನು. ಅಮ್ಮ ಟ್ರೆಕ್ಕಿಂಗ್ ಪೋಡ್ಚಿ ಪೋಡ್ಚಿ ಪಡಲ ಯಾನ ಲಡೈ ಮತ್ತೆ ಮತ್ತೆ ಬ್ಯಾಗ್ ನೋಡಿದಾಗ ಐತ ಸೈಡ್ ಅಮ್ಮ ಕೊಟ್ಟರೆ ಕೆಲ್ಸಕ್ಕೆ. ಪಾಪ ಎರಡು ಒತ್ತಿ ಉಳ್ಳೇರಿ ದಾದ ದಾಂಗ ಫೋನ್ ಫೋನ್ ಮತ್ತೆ ಫೋನ್. बताई दी मंगन ने फोन धंधे फोन. ಸೈಟ್ ಹೋಗ್ತೀನಿ. చాలా. ನೆಟ್ವರ್ಕ್ ಪಾಪ ದಾದ ಮತ್ತು ಕೂಡ ದಾಂಗ ಗುರು ಓ ನೆಟ್ವರ್ಕ್. ಏ ಮಚ್ಚು ದೂರ ಇರಿ. ಮಗು ಫೋನ್ ಮಕ್ಕಳು ಮತ್ತ ಮಾಡದ ಜಾದ ಪಾತೆರ್ ಅವನು ಐಕೊತ್ತಿನ ಒಂದು ನೆಟ್ವರ್ಕ್ ಲೈಚ್ ನೆಟ್ವರ್ಕ್ ಮಾಡುದೇ ಅಡಿಬಿಟ್ಟು ಹೋಗಿದ್ದೆ. ಆಯುಧಾರದಲ್ಲಿ ಕುಸಾಲಿ ಕೊಡಿ ಈ ಜಾಗ ನಮ್ಮ ಈ ರಾತ್ರಿದ ಕೊಟ್ಟು ಈ ಗುಣಲ ಸರಿಯ. ಒಂದ್ಯ ಅದ ಅಮ್ಮಡೆ ಅಂದ್ರೆ ಲಡೈ ಮಂದಿ ಬಂದಿರೋದು ಅದಕ್ಕೆ ಫೋನ್ ಮಂದಿಜ ನಿಕ್ಕೊತ್ತುನತ್ತ ಆರಿಲ್ಲ ಒತ್ತಿ ಒಪ್ಪುನೊಂದು ನನ್ನ ಫೋನ್ ಮಕ್ಕಳೇ. ಮಚ್ಚು ನಿಕ್ಕು ಪಾತಾರೆ ಇದು ಅಮ್ಮಣ್ಣಲ್ಲೇ ಅಡಿಗೆ ಎಲ್ಲ ಇಚ್ಚಾరు. ఎక్కువ మాట నిన్న వాళ్ళ సైతానే చూడు మధ్య ఎక్కులు ఇదే కంచ బొమ్మ ఎన్నమ్మల నీకు నిన్న అమ్మ కదయా. ಅಣ್ಣ ಆಯ್ದ ಬೇಕು. ಸರಿ. ರವಿ ರವಿ ನಮ್ಮ ಮಕ್ಕಳಿಗೆ ಸಂಚನೆ ಉಂಟು ಸಾಲ ಕೊಡಿ ಕೋಡಿ ಕೋಡಿ. ಮಂಜು ಆಯ್ತು ರವಿ ಪ್ಲೀಸ್. ಕೋಡಿ. ಆದ್ಯ ನನಗೆ ಮುಂತರ ಸಾಧ್ಯತೆ ಮಾಡಿ ಪಚ್ಚನ ಈರ ತುಲಿಯಕ್ಕ ದಾಲ ಇತ್ತದವು ಅವನ ಭ್ರಮೆ ದಾಲ. ఆయన ಭ್ರಮೆ ಬರಲಿ ಜ್ಯೋತಿಲ ಪೋಡಿಸುದು ಏಕಲ ಪನ್ ಬರದೆ. ಆದ್ಯ, ಎಂಕ್ಲ ಮಸ್ತ್ ಕೋಡಿಗೆ ಆಪುಂಡು. ನನ ಮುಂದೆ ಉಲ್ಲರೆ ಸಾಧ್ಯ ಇಜ್ಜಿ. ಜ್ಯೋತಿ, ಒಂದೇ ದಿನ ಪ್ಲೀಸ್, ಅನ್ನ ಬದಿಗೆ ಪ್ಲೀಸ್ ಪ್ಲೀಸ್ ಪ್ಲೀಸ್. ಆದ್ಯ ಇಕ್ಕ ಇಂಜಿನ್ ಐತನಲ್ಲ ಎಲ್ಲ ಅದಕ್ಕೆ ಇಂಚ ಏನು ಮುಂದೆ ಕುಲಿಜ ಪ್ಲೀಸ್ ಇಕ್ಕಿಲ್ಲ ಬಲ ಜ್ಯೋತಿ. ಪ್ಲೀಸ್. ದೊಡಪವತ್ತೆ. ಬಾಳೆ, ಇನಿ ಅಮ್ಮ ಅಟಿಲ್ದಾದ ಬಂದೆ ಮಗ. ಒಂಜಿ ಆತು ಐಕ್ ಒಂಜಿ ಆತು ಮಗನೆ ನೀನು ಎಲ್ಲ ಹೂವೇತಿ ಪಪ್ಪ ಪಪ್ಪ. ಕಲಾಭಿಮಾನಿ ಬಂಧುಲೆ, ನಾಟಕದ ಅಕೇರಿದ ದೃಶ್ಯ ಪಾಕಂಡು. ನಾಟಕ ಮುಗಿಬೊಕ್ಕ ಎಂಕಲ್ನ ಕಲಾವಿದರನ್ನ ಪರಿಚಯ ಮಲ್ಪುನ ಒಂಜಿ 5 ನಿಮಿಷದ ಕಾರ್ಯಕ್ರಮ ಉಂಡು. ಐದು ಬೊಕ್ಕ ಮಾತೆರೆಗ್ಲು ಓನಸ್ ಉಂಡು. ಮಾತೆರೆಲ ಒಟ್ಟು ಬೋನಸ್ ಮಲ್ತು ಪೋಯಿ. ಕೇವಲ ನನ್ನೊಂಜಿ 5 ನಿಮಿಷದ ನಾಟಕ ಒರಿದ್ದೇನೆ. ನಾಟಕದ ಕಡೆಯ ದೃಶ್ಯ ಬಾಕಂಡು ಇದ್ದೆ. ಆ ಒಂದು ಮಾತಾ ಕಲಾಭಿಮಾನಿ ಬಂಧುಗಳ ವಿಜ್ಞಾಪನೆ ದಾದ ಬಂಡ, ಎಂಗಲ ಕಲಾವಿದರನ್ನ ಪರಿಚಯ ಮಲ್ತದೆ ಬೊಕ್ಕ ಬೋನಸ್ ಮಲ್ತದೆ ಪೋಯಿ. ಭಕ್ತಿ ಬಂದದ್ದು. ಹಣ್ಣು ಸಹಿತಿಯೇ. ಓ ಶಾಂತ. ಅಲ್ಲದೆ. ಅಂದು ಬಂಗಾರು ದಾದ ಶಾಂತ ಬಾಳೆ ಪದ್ಧತಿ ಬಾಳೆ ಕೊಪ್ಪಡು ಗುಡು. ಅಮ್ಮೆ ಮಗನಿಗೆ ಸೇಲೆ ಕಟ್ಟವೆ ಒಂದು ಬಿಲ್ಲಿ. ಶಾಂತ ನೀಯೋಡೆ. ನೀಯೋಡೆ. ತುಲ ಶಾಂತ, ನೀಲ ನೀರು ವೇಸ್ಟ್, ಸೋಪು ವೇಸ್ಟ್, ಸಾಬೂನ ವೇಸ್ಟ್. ಮಾವಣ್ಣ. ಸರಿ ಇಲ್ಲೋಲ್ಲ. ಅಲ್ಲ ಲಗಿಯತ್ತ ಕುಮಾರ ಕಂಠೀರವೇ. ನಾನು ಒಂಜಿ ಕೆಲಸ ಹೊರಗೆ. ಸಮಾಧಾನ ಆಗ್ತದೆ. ಅಲ್ಲ ಅವ್ವಂತಿದೆ ಅವರಿದ್ದು. ನನ್ನ ನಿಧಿತಾರೆ ಆಯ್ತಾ ಮಗೇನು ಮಾಡ್ತೇನೆ. ಏತು ಮಾತುಗಳ ದೇವರು. ಗೊತ್ತಾಗಿ ಬಾಳೆ ಸಮಾಧಾನ ಆಗ್ತದೆ ಬಂದಂತೆ ಕೊಳ್ಳೇಜಿ. ಬಾಳೆ ಪುಲಿಪಡಿ ಕಮ್ಮಿ ಮಾಡ್ತಂದಿದ್ದೆ. ಅಲ್ಲ ಬಾಳೆಗಳೆಲ್ಲ ಗೊತ್ತುಂಟು. ನನ್ನ ಮಿನ್ನೇರ ಗೊತ್ತಾರ. ಶಾಂತ ಬಾರಿ ಚಂದ ಒಂದು ಬೆಚ್ಚ ನೀರು ಮಲ್ಪು. ಅದು ಏಪಲ ಚೌಲಿ ನೀರು ಅಂತಾರೆ ಇದೀಗಾಗಿ. ಅದೇ ಶಾಂತ ಅವು ಪೂರ ಮೂಢನಂಬಿಕೆ. ಕಾಲೇಜ್ ಬಿಡಪ್ಪು. ತಿಂದು ತಿಂದು ಅಮ್ಮ ದಾದ ಪಂಚಿ ಬಂದಿದ್ದೀವಿ. ಇದು ಬರೆ ಬೋಲೆ ನನ್ನ ಮುಟ್ಟೋಡು ಗೊಪ್ಪಡು ಅಲ್ಪ ಅವೇ. ಸಂಸಾರ. ಜೋಕುಲು ಗೊಬ್ಬುನನೇ ಪೊರ್ಲು. ಆಡೋ ಆಟ ಆಡೋ. ಅಣ್ಣ, ಇನಿದಾನೆ ಈ ವರಾಣಿ ಇಂಚಿ ಬಂದ? ಅನ್ನೆದಾನಿ ವರಾಣಿಂಚಿ ಬತ್ತೆ. ಹೇಗ್ಯಾ, ಇನ್ನೊಂಚೂರು ಮಾತೆರ್ರಿದ್ರೆ ಅಂಚ ಇಡೆಗೆ ಅನ್ಬತ್ತಿ. ಅಂಚನ ಸಲ ಉಲಗೊಂದು ಮಾತಾಡ. ಉಲೈಕೊಂದು ಮಾತೆರ್ನಾತ್ ಎಂಕು ಪುರ್ಸತಿಚ್ಚಿ ದಾಲ ಮೂಲೆ ಪಾತೆರ್. ಹೇಗ್ಯಾ, ಈ ಎನಡ ಈ ಇಲ್ಲಿ ಆಸ್ತಿ ಮಲ್ಪನಾಗ ಒಂಜಿ ಮೂಜಿ ಸಾಲ ಗೆತ್ತ ಎಂಕಿತ್ತೆ ಕಾಸ್ತವಂತೆ ಅರ್ಜೆಂಟ್ ಉಂಟು, ಕೊರ್ತು ಅಡ ಇಟ್ಟೆ. ಅಣ್ಣ, ಇತ್ತೆ ನನ್ನ ಕಾಸು ಒಂಜಿ ವಾರ ಟೈಮ್ ಕೊಡ್ತುಂಡ ಜ್ಞಾನ ನಿನ್ನ ಕಾಸು ಬೇರೆ ಕೊಡ್ತುವೆ. ಒಂಜಿ ವಾರ ಬುಡು, ಒಂಜಿ ದಿನತಲ ಪುರ್ಸತ್ ಕೊರಿಯರೆ ಸಾಧ್ಯ. ಓಡು ಬಂಡ ಬೋಡೆ. ಬಾವೇರೆ, ಮುಟ್ಟಿ ಕಾರಣ ಬಂದಿದ್ದೆ ಕಾಸು ಕೊಡು. ಆತ್ ಕಾಸು ಒತ್ತಡ ಕೊಡು. ಅರ್ಥ ಇತ್ತ ನಿಗಡ ಕಾಸು ಚಿನ್ನ ಅಂಚೆ ಈ ಇಲ್ಲಿನ ಪೂರ ಎನ್ನ ಪುದಡ ಬರೆದು ಕೊಡು ಎಂಚ? ಖಾಲಿ ಕಾಸುಗೋಸ್ಕರ ನಿತ್ತಿನ ಆಸ್ತಿನ ಪೂರ ಬರೆದು ಕೊಡ್ರೆ ಬಂದ್ಬರತೆ, ಇದಕ್ಕೆ ನಾಚಿಕೆ ಆಗ್ತೆ. ಹೀಗೆ ಆನಿ ಕಾಸಿಗೆ ತೊಂದರೆ ನಿಗಲದ ನಿನ್ನ ನಾಚಿಗೆ ನಿತ್ಯ ಕಾಸು ಚೆನ್ನಗದಾಯ ಅವಳಿಗೆ ನೋಡ್ಬ. ಸಹಿ ಮಾಡ್ಕೊ. ಈ ಸೈನ್ ಮಾಡ್ಕೊಡ್ತೀನಿ, ಯಾರು ಬನ್ನಿಕ್ಕೆ ಅಂದ್ರೆ ಈ ಸೈನ್ ಮಾಡ್ಕೊಡ್ತೀನಿ. ಶಾಂತ ಶಾಂತ ಶಾಂತ. ಎಕ್ಕದಾಗ ಆಗ್ತದೆ. ಒಕ್ಕ ಅಲ್ಲಿಗಾದ್ರೆ ಆಗ್ತಂತಾರೆ. ಶಾಂತ, ನಿಕ್కి ಎತ್ತೇడు ಪಣೊಂದುಲ್ಲೆ ಇಲ್ಲದುಲ ಇಪ್ಪು ಓ ಇಲ್ಲದುಲ. ಶಾಂತ ಓ ಪಣ್ಣದ ಸೈನ್ ಮಾಡ್ಕೊಡಿ. ಅಲ್ಲೆಲ್ಲ ಕಥೆ. ಕಡಿವಾಣ ಬಾಯ್. ಈ ಪೇಪರ್ ಮಾಡ್ಕೊಡಿ, ಯಾರು ಬನ್ನಿಕ್ಕೆ ಅಣ್ಣ, ಅಣ್ಣ, ಇದೆ. ಪೇಪರ್ ಸೈನ್ ಮಾಡ್ಕೊಡಿ. ಸಹಿ ಮಾಡ್ಬೇಕು. ಅಣ್ಣ, ಶಾಂತಾನ ಬುಡ್ರ ಬನ್ನಿ, ಶಾಂತಾನ ಬುಡ್ರ ಬನ್ನಿ ಅಣ್ಣ, ಶಾಂತಾನ ಬುಡ್ರ ಅಂಗಡ ಬನ್ನಿ. ಕೋಲಾರ ಬಿಡು. ಶಾಂತಾನ ಬುಡ್ರ ಬನ್ನಿ. ಇಸ್ತ್ರಿ ಆಲಾಪುರು. ಶಾಂತಾನ ಬುಡ್ರ ಬನ್ನಿ. ಕೋಲರ ಮುಡಿಯ ಇಸ್ತ್ರಿ ಆಲಾಪುಡು ಕುಡಿಯ. ನಿಕ್ ಮರ್ಯಾದೆ ಬಂದಿಲ್ಲ, కొంచెం సై. ನಾನು ಪಾಡುಜಿ. కొంచెం ಸೈ ಪಾಡು. ನಾನು ಪಾಡುಜಿ. కొంచెం ಸೈ ಪಾಡು ಬನ್ನಿ. ಶಾಂತ. ಏಯ್! ಯಾರು ಎಕ್ಕಂಟಿನ ಎಂದು ಗೊತ್ತಿದ್ದುದಿಲ್ಲ. ಪಾಡ್ಬೇನೆ ಕೊಂಜಿ ಸೈ, ಕೊಂಜಿ ಸೈ ಪಾಡು ಬಣ್ಣತ್ತ, ಸೈ ಪಾಡು ಬಣ್ಣತ್ತ. ಬಾಲೆ ಬಾಲೆ ಬಾಲೆ. ಆನು ಬಾಲೆ ಎಂಚ ಬಾಲೆ ವಿಪುನು ಉಂತೋಡ ಕುರ್ಚಿ ಅಂಜನ ಸೈ ಪಾಡುವಂತ ಲಕ್ಯ ದೊಡ್ಡ ಬಣ್ಣ. ಹಾ ಹಾ. ತಲೆಯಿರುದ್ರೆ ಕಾಲಿರುದ್ರೆ ಅಂತ ಜಮೀನ್ದಾರ್ ರುದ್ರೆ ಜಮೀನ್ದಾರ್ ಅಥವಾ ನಿಜ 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 ಲಕ್ಷ್ಮ ಲಕ್ಷ್ಮ ನಿಜ ಶಿವ ಶಿವ ಲಕ್ಷ್ಯ ಎಂದಾದ ಮತ್ತೆ ಲಕ್ಕಿಯ ಲಕ್ಕಿಯ ಶಿವ ಎಲ್ಲಿ ಒಪ್ಪನಾಗ ಒಂದೇ ಪುಕೆಂಡು ಕುಲ್ಪಾದ ಕುಂಭ ಪುಡಿ ಬರ್ತದೆ. ಇಡೀ ಊರು ತಿರುಗುವಂತಿದ್ದೆ. ಲಕ್ಕಿಯ ಶಿವ ಶಿವ. ಅಯ್ಯೋ ದೇವರೇ. ಒಂಜಿ ಸೈ ಪಾಡ್ದು ಬದುಕುದುವೆ. ಕಾಡಿಡು ಒಂದು ಬಿಡ್ಲಿ ಅವರು. ಅನಾಥ ಮಗುವಾದೆ ನೀನು, ಅಪ್ಪನೂ ಇಲ್ಲ ಅಮ್ಮನೂ ಇಲ್ಲ. ಅನಾಥ ಮಗುವಾದೆ ನೀನು, ಅಪ್ಪನೂ ಇಲ್ಲ ಅಮ್ಮನೂ ಇಲ್ಲ, ಅಪ್ಪನೂ ಇಲ್ಲ ಅಮ್ಮನೂ ಇಲ್ಲ. ದನ ಇರುದ್ರಿ ಕಾಲಿರುದ್ರಿ ಜಮೀನ್ದಾರ್ ಉದ್ರಿ ಜಮೀನ್ದಾರ್ ಉದ್ರಿ. ಯಾವ್ದಾಗೆ ಚಾಪೆ ಚುಯ್ಯ. ಆನೆ ಬಾಲ ಗುಲ್ತೊಂದುಂಡು ಗುಲ್ತೊಂದೇ ಕಡಿಮೆ. ಗೊಬ್ಬರ ಪೋತಿನ ಪೊನ್ನು ಬಾಲೆ ಗೊಬ್ಬಂದೇ ಉಪ್ಪಡು ಒಕ್ಕ ಪೊನ್ನು ಜೋಕುಲೆದ್ದು ದಾದ ಮಲ್ಪರ ತೀರುಮೆ ಅಲೆಮೆ. ಕಾಲೇಜ್. ಏಚಿ ದಾದನ ಆತನಿ. ಕಾಲೇಜ್ ಮನ್ಯದ. ಹೌದು ಪೋನಿಲ್ಲ. ಆ ಇಲ್ಲ ದಾದನ ಮುಂದಿಗೆ ದಾದಂದು ಇನ್ನಿಕ್ಕಿ ತೆರಿಯೋಡೆ. ನಾನು ಕೊಪ್ಪಡಿ ಹಠ ಬಂದುಲ್ಲದೆ ನಿನ್ನ ಭವಿಷ್ಯ ನಿನ್ನ ಕೈಯಲ್ಲಿ ದಾರಿ ಹಾಳ ಬಂದುಲ್ಲದೆ. ಸತ್ಯ ತೆರಿಪೇಟೆಯನ್ನ ಭವಿಷ್ಯ ಹಾಳಾಗುಂಡ ಆ ರಾವಣ ಅಕ್ಕ. ಅಕ್ಕ, ಹೇಗೆ ಅಕ್ಕ? ಅಂದು ಮೋಲೆಯನ್ನ ಸ್ವಂತ ಅಕ್ಕ ಮೋಲು ನಿನ್ನ ಮಾತನ್ನ ತನ್ನ ಟ್ರೆಕ್ಕಿಂಗ್ ಇಡಿಗೆ ಬೈದೋನತ ತಾಯಿ ಅಂದು ಇನ್ನಿಂದು ಗೊತ್ತಾವಳು ಯಾರು ಮೊನ್ನ ಸ್ವಂತ ಮೆಕ್ಕೆ ಬಂದ್ಪುನ ಸತ್ಯರು ಇದು ಮಾತಾಡ ತೆಗೆದಿದ್ದವತ್ತ ತಾಯಿಗಂದು ಇನ್ನಿಂಗು ಗೊತ್ತಾವಳು ಐದಿನ ಈ ಇಲ್ಲದವಳ ದಾದನ ಉಂಡಿಗೆ ದಾದಂದು ಇಂಗಿನಿ ತೂವಡೆ. ಈ ತಾಯಿ ಹಠ ಬಂದರೆ ಈ ಖುಷಿ ಬಿಟ್ಕೊಂಡು ಬಂದು ಆತು ದೂರ ನಿನ್ನ ಹಾಸ್ಟೆಲ್ ಇದ್ದು ಮಲ್ಲ ಬಂದೆ ಇನ್ನು ಒಂದು ದಿನ ಕುಮಾರಿನ. ಈ ಬಂದ್ಪುನ ಸರಿ ಅಕ್ಕ ಅಂಡ ಇನಿ ಮಕ್ಕಳ ಗುಡ್ಡ ರಾಪುಚಿ ಆ ಇಲ್ಲದವಳ ದಾದನ ಮುಂದಿಗೆ ಐತ ರೈತ ತೆಗೆಯಲು ಬಿಡು. ನಿಗಡಿ ಏನ್ ಸತ್ ಬಂದ ಈ ಜಾಗ ಸಟ್ಟಿ ಮತ್ತು ಕೋಲೆ. ತಾಯಿ ಕೊಡು, ತಾಯಿ ಕೊಡು, ಅಂಚಿನ ಉಂಟಾದ ಬಲ್ಲೆ. ಒಂದು ಬಸ್ ಸ್ಟಾಪ್. ಅವೇ ತೂತು ಈರು ವೈತುಂಡ ತೂ ತೆಕ್ಕೊಂಡು ಬಂದ್ಬಿಡ ಪಡು ನಾಯಿ. ಅಕ್ಕ ಹಿಂಗಿದೆ ಯಾಕೆ? ಈ ನಾಯಿ ಬಂದು ಎದೆ ಕಣಿಲ್ಲ ಅದು ಏನಂತ ನಿಮಗೆ ಗೊತ್ತುಂಟ? ನಮ್ಮ ತೇರ್ವಿನಾದ ಇನ್ನು ಅದೇ ನಮ್ಮ ಹಿರಿಯ ನಿಮ್ಮನ್ನು ಬದುಕುದಿಲ್ಲ, ನಿಮಗೆ ಬದುಕುದಿಲ್ಲ. ಅಕ್ಕ ಈ ದಾದ ಬಂದಿರುವುದಿಲ್ಲ. ಅಂತ. ಅಪ್ಪೆ ಸರಿ ಒಂದು ಈ ಕಾಲಿಡ ತಿರ್ಕೊಂಡು ಪುನಗ ಆ ಕೂತ್ರೆ ನನ್ನ ದಾದ ಅಪ್ಪೆನ ಬಂದು ಕೋಡ್ಗೆ ನಿಗಲಿನ ಬಲವರು ಕಂಡು ಅವರು ಉತ್ತರ ವ್ಯಾಸ.